ಕರಿವರ್ಣದ ಮೋನೆ ಇರ್ನ ಅಪ್ಪೊಲಿಗೆ ದಾಯ್ತ ಇರ್ನ ಬೊಳ್ಳಿ ಕಿರೀಟ ತರಟ ಇರ್ನ ಬೊರ್ಲ ಕಂಟುದ ರೂಪ ಇರ್ನ ಕಲ್ಜಿಗೊಡು ಉದಿತರು ಮಲ್ತಿ ಪಾಪ ಕಳೆಯರು ಉಡಲಾಯಿ ಬೇನೆನು ಮಾಯೊಡು ಮಾದಾಯರು ಮಂತ್ರ ಜಾವದೆ ಪನ್ಪಿ ಪುದರಡೆ ತುಳುನಾಡ ಮಣ್ಣಿಡೊರ್ಮೆ ಮೆದೆಯೊಂದು ಬತ್ತರೆ ಗಕ್ಕರದ ನಲಿಗೆನೆ ಪುರ್ಲ ತೆಲಿಗೆನೆ ಉಳ್ಳಂಜಡ ಮೆರೆಪಿನ ಅಪ್ಪೆ ಮಂತ್ರ ಮೂರ್ತಿಯೇ ಕರಿವರ್ಣದ ಮುನಿ ಇರ್ನ ಅಪ್ಪೊಲಿಗೆದ ಐತ ಇರ್ನ ಬುಳ್ಳಿ ಕಿರೀಟ ಕರಟ ಇರ್ನ ಪೊರ್ಲ ಕಂಟುದ ರೂಪ ಇರ್ನ ಮಂತ್ರಗುಮಾನಾದು ಪೇರ ನೀರುಗು ಒಲಿದು ಕುಂಟಾಲ ಜಂತ್ರಿಲೆನ ಭಕ್ತಿಗೀರು ಒಲ್ಪಾಯರು ಕಾಂತು ಬೈದನ ನಿರಲಗು ಉರುವಾಯರು ಸುಂಟ್ಲಾಡಿ ಬರ್ಕೆಡು ಅಮೃತ ಪನಿ ದೊರಿತರು ಕರಳರು ಪುಡು ಕಪಟನು ದೊಂಕುದು ಮೆರಿಯರು ತುಳುನಾಡ ತುಣರು ಅದು ಭಕ್ತಿ ತಿನಲ್ವ ಶಕ್ತಿ ಇತ್ತಿ ದೈವ ಕಾರ್ಣಿಕೊಡು ಉದಿತಿ ಅಪ್ಪೆನೆ ಕಲ್ಜಿಗೋದ ಈ ಮಾಯೆ ನಮಿಂಚಿ ಆಚಾಯೆ ತುಳುನಾಡ ತುಡರಾದ ಉರ್ಕರಡು ಇರೆದಯೇ ಅಂಗಣೋಡು ನಲ್ಗೆದ ಪೊರ್ಲು ಕಾಪಟ್ಟಗೋ ಕಟ್ಟಾಯರು ಮರ್ಲು ಅನ್ಯಾಯದ ತಾದಿಗು ಮುಲ್ಲಾದು ಉಂತಿಯರು ಕರಿವರ್ಣದ ಮೋನೆ ಇರ್ನ ಅಪ್ಪೊಲಿಗೆದ ಆಯ್ತ ಇರ್ನ ಬುಳ್ಳಿ ಕಿರೀಟ ತರಟ ಇರ್ನ ಪೊರ್ಲ ಕಂಟುದ ರೂಪ ಇರ್ನ ಕಲ್ಜಿಗೊಡು ಉದಿತರು ಮಲ್ತಿ ಪಾಪ